ಇನ್ನು ಒಂಜಿ ವಿಶ್ವಕರ್ಮ ಪೂಜೆಗೆ ಪೋಯಿಂದು ಅಂಚೆ ವಿಶ್ವಕರ್ಮ ಪೂಜೆದ ಬಗ್ಗದ ಈ ಸೋಣ ಪೂಜೆ ಕನ್ಯೆ ಬರ್ಪನಂಚಿನ ಒಂಜಿ ಸಂಕ್ರಮಣತ್ತಾನೆ ವಿಶ್ವಕರ್ಮ ಪೂಜೆ ವರ್ಷಲ ಆಚರಿಸೋದು ಈ 49ನೇ ವರ್ಷದ ಪೂಜೆನೇ ಆಚರಿಸೋದಿಲ್ಲ ಬೊಕ್ಕ ಮಾತೆರೆಗ್ಲ ಸೊಲ್ಮೇಲು ಮತ್ತೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯಲಕ್ಷ್ಮಿ ಬಿದ್ದರೆ ಸಬ್ಸ್ಕ್ರೈಬ್ ಮಂದಿ ಜಲಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಡ್ಡೆಡ್ಡೆ ವೀಡಿಯೋ ತೆಗ್ದು ನಿಕ್ಲಿಗೆ ಮಾತ್ರೆಗ್ಲ ಬಾಯ್ ಪನ್ನೊಂದು ಎನಿತ ವೀಡಿಯೋ ಮುಗಿತಂದಿಲ್ಲ ಮಾತ್ರೆಗ್ಲ ಬಾಯ್.